ಇಂಚ ವರಗೆ ನಾಚಿಕೆ ಅಮ್ಮಜಿ ಇಂಚ ಗೇನೊಲಿಯ ನಿಕ್ಲು ಜೂನಿಯರ್ ವಿಜಿ ಏಪ ಇಂಚ ಒಂದು ಬರತ್ತೆ ಪೊಣ್ಣುಲೆನ ಏಜ್ ಕೇಂದ್ರ ಬಲ್ಲಿಗೆ ಆಣುಲೆನ ಸ್ಯಾಲ್ರಿ ಕೇಂದ್ರ ಬಲ್ಲಿಗೆ ಗೊತ್ತಿಜೇರೆಗ ಯೂಟ್ಯೂಬ್ ಪೇಮೆಂಟ್ ಏತ್ ಬರ್ಪುಂಡಿರೆಗ ಹೌದಾರೆ ಜೂನಿಯರ್ ವಿಜಯ ಅವಡ ಜೂನಿಯರ್ ಶ್ರೀಯಾ ಪೂಜಾ ಈತ್ ಬರ್ಪುಂಡು ಮಸ್ತ್ ಮಸ್ತ್ ಬರ್ಪುಂಡು ಈಗ ಇರ್ನ ಹಸ್ಬೆಂಡ್ನ ಜಾಬ್ ಆ್ಯಂಡ್ ಸ್ಯಾಲ್ರಿ ದ್ರತಿ ಸಾಲ್ಯಾನಿದೆ ಹಾಯ್ ನಮಸ್ಕಾರ ಮಾತ್ರಿಗಳ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನಲ್ಗೆ ಮಾತ್ರಿಗಳ ಸ್ವಾಗತ ಇನಿ ಒಂಜಿ ಆನ ಸ್ಪೆಷಲ್ ವಿಡಿಯೋಡು ನಿಖಿಲ ಎದುರು ಬರೋಂದಿಲ್ಲ ಅವು ದಾದ ಪಂಡ ನಿಖಿಲ ಪ್ರಶ್ನೆಗೆ ಎನ್ನ ಉತ್ತರ ಮೊದಲಿಯಾನ ನಮ್ಮ ಯೂಟ್ಯೂಬ್ದ ಕಮ್ಯುನಿಟಿದು ಒಂಜಿ ಪೋಸ್ಟ್ ಪಾಡ್ದಿತ್ತ ನಿಕ್ಲಿಗೆ ದಾಲ ಎಂಗಳ ಬಗ್ಗೆ ಕ್ವಶನ್ ಕೇಂದ್ರ ಇತ್ತಂಡ ನಿಕ್ಲಿಗೆ ಕೇನೊಲಿ ಬಂದು ಅಲ್ಲ 14,000 ಜನ ಸಬ್ಸ್ಕ್ರೈಬರ್ ಇದೇ ಒಂದು ಜನ ಕೇಂದಿ ನಾವೇ ಕ್ವಶನ್ ಬಟ್ ಮಲ್ಲೇಜಿ ಇತ್ತ ಬೈದಿನ ಅಂಕಲ್ನ ಕ್ವಶನ್ ಉಂಡದೆ ನಾವೇಗ ಆನ್ಸರ್ ಮಂತೊಂದಿಲ್ಲ ಕೆಲವರು ಉಂಡದು ಈ ಪೋಸ್ಟ್ನು ತೂದಿಪ್ಪಂದ ಕುಲ್ಲೆಲ್ಲ ಯಾವು ಅಂಚಾದ ಕೆಲವರು ಕಮೆಂಟ್ ಮಂದಿ ಈಜೆರಾದಿಪ್ಪಡು ಅಂಡ್ ನಿಕ್ಲಿಗ್ಲ ಈ ಕ್ವೆಶನ್ ಮಾತ ನಿಖಿಲ ಮಂಡೆಡ್ಲ ಇಪ್ಪರೆ ಯಾವು ಅಂಚ ಈ ವ್ಲಾಗ್ ನಿಕ್ಲಿ ಕಡೆ ಮುಟ್ಟತೂಲೆ ನಿಕ್ಲೆಗ್ ಇತ್ತಿನ ಕ್ವೆಶನ್ಗೆ ಇನಿ ಆನ್ಸರ್ ತಿಕ್ಕೊಂಡೊಂದು ಫನೊಂದು ಇನ್ನಿತ ವ್ಲಾಗ್ ನಾನು ಸ್ಟಾರ್ಟ್ ಮಂತೊಂದಿಲ್ಲ ಮಾತರಿಗ್ಲ ವೆಲ್ಕಮ್ ನಿಕ್ಲೆ ಅಂತ ಬರೆತಿನದು ತೆಲ್ಪಾರಾವೇದೆ ಇಂಚ ಒಂದು ಬರತ್ತೆ ಅವಳು ಎನ್ವಲಪ್ ಬರೀತೀನಿ ಇಂಕ್ ರಪ್ಪ ಒಂದುವೇ ತಿಕ್ಕೊಂಡು ಒಂದು ಎನ್ವಲಪ್ ಅಂಚ ಇದೆಟ್ಟು ಬರುತ್ತೆ ನಮ್ಮತ್ತೆ ಕ್ವೆಶನ್ ಆ್ಯಂಡ್ ಆನ್ಸರ್ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಪುಗ ഞാനെന്നിട്ട് പുതിയ മാത ഓതുത് പനൊന്നിച്ച് ഏരേർ മാത കമൻറ്റ് ಮಂದರ ಬಂದು ಫಸ್ಟ್ ಆಫ್ ಆಲ್ ಏರ್ ಮಾತ ಕಮೆಂಟ್ ಮಂತಿದಾರ ನಿಕ್ಲಿಗೆ ಮಾತಿರಗಲ ಎನ್ನ ಪರವಾದ ಸ್ವಲ್ಪ ಸಂದ ಒಂದಿಲ್ಲ ಅದಾಪಂಡ ನಿಕ್ಲಿನ ಒಂಜಿ ಟೈಮನ್ನ ಇಂಕೊಂತ ಕೊಡ್ದು ನಿಕ್ಲಿನ ಕ್ವಶನ್ ಇಂಕ್ ಮುಟ್ಟುಲಕ ಮಂದರದೆ ಐಕೋಸ್ಕರ ನಿಕ್ಲಿಗೆ ಮಾತಿರಗಲ ಕೂಡ ಸ್ವಲ್ಪ ಸಂದ ಒಂದಿಲ್ಲ ಪಾನೊಂದು ಇಂಥ ಬ್ಲಾಗ್ ನಾನು ಸ್ಟಾರ್ಟ್ ಮಾಡ್ಬೋಗ ನಮ್ಮ ಕ್ವಶನ್ ಆ್ಯಂಡ್ ಆನ್ಸರ್ನ ಸ್ಟಾರ್ಟ್ ಮಾಡ್ಬೋಗ ಯಾನಿತ್ತ ಕ್ವಶನ್ ಓದ್ರೆ ಸ್ಟಾರ್ಟ್ ಮಾಡ್ಬೆ ಫಸ್ಟ್ ಕ್ವಶನ್ ಇರಗೆ ಏಜ್ ಏತ್ ಯೂಟ್ಯೂಬ್ ಪೇಮೆಂಟ್ ಬರ್ಪುಂಡ ಅವ್ ಏತ್ ಪೊಣ್ಣುಲೆನ ಏಜ್ ಕೇಂದ್ರ ಬಲ್ಲಿಗೆ ಆಣುಲೆನ ಸ್ಯಾಲ್ರಿ ಕೇಂದ್ರ ಬಲ್ಲಿಗೆ ಗೊತ್ತಿಜೇರೇಗ ಆಂಡಲ ವಲ್ಲೇಜಿ ಅಂಪಂದ್ರೆ ಏಜ್ ಪಂಪುಂಡ ದಾದಾರು ಉಂಡದ ಏಜ್ ದಲ ನಮ್ಮ ಚೂರು ಪನ್ನ ಕೂಡ್ಲೆ ಅವು ಉಂತುಂಡ ಅತ್ತು ಮಸ್ತ್ ಪನ್ನ ಕೂಡ್ಲೆ ನಮ್ಮ ಮಸ್ತ್ ಏಜ್ ದಲ ಕಾಪನ ಇಜ್ಜದೆ ಎನ್ನ ಏಜ್ ಇತ್ತೆ 29 29 ಬೊಕ್ಕ ಯೂಟ್ಯೂಬ್ ಪೇಮೆಂಟ್ ಅಂಚೂರಿ ಮಸ್ತ್ ಕನ್ಫ್ಯೂಷನ್ ಆಗೋದಿಲ್ಲ ದಪ್ಪಣ್ಣ ವೀಡಿಯೋ ಮನ್ಪಂದ ಮಸ್ತ್ ದಿನ ಆಂಡಾವೆ ಅಂಚೂರು ಅದನ್ನ ಚೂರು ಒಂಥರ ನೀರು ಬುರ್ಲಾಗತ್ತೆ ಇಲ್ಲಾಡು ಅಂತ ಚೂರು ಇತ್ತ ಬೆಬ್ಬೆ ಬ್ಯಾ ಒಂದುಂಡು ಸೊ ಜಸ್ಟ್ ಮಂದುಲೆ ಯೂಟ್ಯೂಬ್ ಪೇಮೆಂಟ್ ಬರ್ಪುಂಡು ಅವು ಏತ್ ಪನಿಯರ ನಮಕ್ ಯೂಟ್ಯೂಬ್ ದಾಖಲೆಗೆ ಪನಿಯರ ಎಂಚಿನ ಪನ್ಪುನಿ ರೈಟ್ಸ್ ಇಜ್ಜಿಗೆ ಬಟ್ ಬರ್ಪುಂಡು ಯೂಟ್ಯೂಬ್ ಪೇಮೆಂಟ್ ಬರ್ಪುಂಡು ನಿಖಿಲ್ ನನಲ ಅತ್ತು ನಮ್ಮ ವೀಡಿಯೋಸ್ ತೂದು ನಮಕ್ ಸಪೋರ್ಟ್ ಮಾಡ್ತಾರಡ ನನಲ ಯೂಟ್ಯೂಬ್ ಪೇಮೆಂಟ್ ಬರ್ಪುಂಡು ಎನ್ನ ಕ್ವಾಲಿಫಿಕೇಶನ್ ಕೇಂದ್ರ ಎನ್ನ ಕ್ವಾಲಿಫಿಕೇಶನ್ MCom ಮಾಸ್ಟರ್ ಆಫ್ ಕಾಮರ್ಸ್ ಆತೆ ಬೊಕ್ಕ ಫ್ಯಾಮಿಲಿದ ಬಗ್ಗೆ ಪಲ್ನೆ ಫ್ಯಾಮಿಲಿದ ಬಗ್ಗೆ ಅಂದಾಗ ಪನ್ಪುನಿ ಎನ್ನ ಹಸ್ಬೆಂಡ್ನ ಫ್ಯಾಮಿಲಿ ಬ್ಯಾಂಗ್ಳೂರು ಡಿಪ್ಪುನಿ ಎನ್ನ ಅಮ್ಮನ ಫ್ಯಾಮಿಲಿ ಕುಡ್ಲಾಡಿಪ್ಪುನಿ ಅದೇ ಡೀಟೇಲ್ ಅದಕ್ಕೆ ಏನು ಬರಡ ಪಂದ್ರೆ ಇದು ಜಸ್ಟ್ ಫ್ಯಾಮಿಲಿದ ಬಗ್ಗೆ ಪಲ್ಲೆ ಎಂದು ಪಂಡರತೆ ಯಾನ್ ಈತೆ ಬನ್ನಿ ಇರೆಗಾತಿನ ಕೆಲವು ಎಕ್ಸ್ಪೀರಿಯನ್ಸ್ನ ಶೇರ್ ಮಾಡ್ತದೆ ನನಗ ವ್ಲಾಗ್ಡ್ ನನ್ನ ದುಂಬದ ವ್ಲಾಗ್ಡ್ ಇಂಕಾತಿನ ಕೆಲವು ಎಕ್ಸ್ಪೀರಿಯನ್ಸ್ನ ಶೇರ್ ಮಾಡ್ಕೊಡ್ಗೆ ಬಟ್ ವಾಟ್ ಆಫ್ ದ ಎಕ್ಸ್ಪೀರಿಯನ್ಸ್ ನಿಂಗೆ ಗೊತ್ತಾಯಿಜಿ ತೂಕ ನೆಕ್ಸ್ಟ್ ಶೇರ್ ಮಾಡ್ಪೆ ಒಂಜಿ ಇಂಡು ಲೈಫ್ಡ್ ಮರಪೆರ ಬಂದಿನ ಆಮೇಲೆ ನೆಕ್ಸ್ಟ್ ವ್ಲಾಗ್ ಶೇರ್ ಮಾಡ್ಪೆ ಇನ್ನ ಲೈಫ್ ದ ಮೇನ್ ಗೋಲ್ ದಾದೆ ಸದ್ಯೋಗು ಪನ್ನಡಾಂಡ ಇಂಗಿತ್ತ ಜಾಬ್ ನಾಡು ನನಂಜಿ ಲೈಫ್ ದ ಮೇನ್ ಗೋಲ್ ಒಂದು ಪನ್ನದಿ ಅವು ಮೇನ್ ಗೋಲ್ ಒಂದು ಪಂಡ್ರೆ ಆಪುಜಿ ಬಟ್ ಇತ್ತ ಸದ್ಯೋಗಿತ ಅವ್ವೇ ಉಪ್ಪುನಿ ಒಕ್ಕ ನನೊಂಜುಂಡು ಬೇತೆ ಅದೇ ನೆಕ್ಸ್ಟ್ ಪನ್ಪದ ಬಟ್ ಇತ್ತೇನೆ ಇಂಕ ಮಾತೆಲ್ಲ ಕಂಟಿನ್ಯೂ ಅದು ಪಂಡ್ರೆ ಆಪುಜಿ ಅಂಚ ಇರ್ನ ಕಾಸ್ಟು ಜಾತಿಯು ಜಾತಿ ಪನ್ಪ್ಯಾನ ಇಂಕೆಲ ಬಿಲ್ಲವಾಸ್ ಪೂಜಾರಿ ಇರ್ನ ಕ್ವಾಲಿಫಿಕೇಶನ್ ಆ್ಯಂಡ್ ಮ್ಯಾರಿಡ್ ಲೈಫ್ ದ ಬಗ್ಗೆ ಪನ್ನೆ ಕ್ವಾಲಿಫಿಕೇಶನ್ ಪಂಡೆ MCom ఒక ಮ್ಯಾರಿಡ್ ಲೈಫ್ ದ ಬಗ್ಗೆ ಪನ್ನುಡುಂದಾಂಡ ದೇವರನ್ನ ಹೇಳ್ದು ಎಡ್ಡ ರೀತಿಡ್ ಪೋಂದುಂಡು ಎಂಕ್ಲೆಗ್ ನನಲ ಆಶೀರ್ವಾದ ಪನ್ಪದೆ ನನ್ನ ದುಂಬದ ಎಂಕಲ ಜೀವನ ಪೊರ್ಲುಡೆ ನಡಪಡು ಪಂದು ನಿಕ್ಲ ಮಾತೆರ್ನಲ ಆಶೀರ್ವಾದ ಪೋಡು ಆಶೀರ್ವಾದ ಪನ್ಪದೆ ಯೂಟ್ಯೂಬ್ ಪೇಮೆಂಟ್ ಏತ್ ಬರ್ಪುಂಡಿರೆಗ್ ಅವು ಪಾನರಿ ಇಜ್ಜಿ ಏತ್ ಬರ್ಪುಂಡು ಅವೇ ಬರ್ಪುಂಡು ಬಟ್ ಈತತ್ತು ಚೂರು ಬರ್ಪುಡು ನಿಕ್ಲು ನನಲಾತ ನಮ್ಮ ವಿಡಿಯೋಸ್ ತೀಯರ್ಡ ಈತ್ ಬರ್ಪುಂಡು ಮಸ್ತ್ ಮಸ್ತ್ ಬರ್ಪುಂಡು ಈಗ ತೂಲೆ ವಿಡಿಯೋ ಇರೆ
ಇರ್ನ ಮ್ಯಾರೇಜ್ಗೆ ಏತ್ ಖರ್ಚು ಆತಂಡು ಎನ್ನ ಮ್ಯಾರೇಜ್ಗೆ ಎಕ್ಸಾಕ್ಟ್ ಎಂಕ ಗೊತ್ತಿಜ್ಜಿ ಬಟ್ ಒಂದು ಜಸ್ಟ್ ಎಸ್ಟಿಮೇಷನ್ ಪ್ರಕಾರ 10 lakh ಪನಲಿ ಅವೆಂಕ ಎಕ್ಸಾಕ್ಟ್ ಗೊತ್ತಿಜ್ಜಿ ಅನ್ಕೊಡೋರ ಪನಗ್ಲಿಗೆ ಎಕ್ಸಾಕ್ಟ್ ಗೊತ್ತಿಜ್ಜಿ 10 lakh ಪನಲಿ 10 ಲಕ್ಷ ಮುಟ್ಟ ಆತನಂದು ಮಾತ ಸೇರ್ದು ಎನ್ನ ಬಂಗಾರ ಪೂರ ಇತ್ತಿನ ಮಾತ ಸೇರ್ದು 10 ಲಕ್ಷ ಮುಟ್ಟ ಬರುವುದ ಬೊಕ್ಕ ಏತ್ ಪವನು ಗೋಲ್ಡ್ ಪಾಡ್ದೇರು ಪಂಪೆದವಣ ಮಲ್ಲ ಜಂತಲಕಕ್ಕೆ ಪಂತೆ ಏನೋ ಕ್ವಶನ್ ಕೇಳಿ ನಿಕ್ಕೆ ಆನ್ಸರ್ ಪಂಪೆ ಬಂದು ಸೊ ನಿಕ್ಲು ಕೇಂದರ್ ನಿಕ್ಲ ಕರ್ತವ್ಯ ಬಂದರು ಯಾನಂಚ ಪನೋಡತೆ ಏತ ಪವನ್ ಪಾಡ್ದೇರು ಪಂಡ ಪೂರ ಸೇರ್ದು ನಮ್ದು ತುಲೆ ಇಲ್ಲಿ ಪಿಟ್ಟಿ ಪಿಟ್ಟಿ ಮಾತೊಂದದಕ್ಕೆ ಬಿತ್ತ ಬಕಿಲೆ ಚೈನ ಅವು ಮಾತಲ ಸೇರ್ದು ಇರುವ ಪವನ್ ಬಂದು ಪನಲಿ ಇರ್ನ ಹಸ್ಬೆಂಡ್ನ ಜಾಬ್ ಆ್ಯಂಡ್ ಸ್ಯಾಲ್ರಿ ಎನ್ನ ಹಸ್ಬೆಂಡ್ನ ಜಾಬು ಕ್ಲಸ್ಟರ್ HR ಮ್ಯಾನೇಜರ್ ಅದು ವರ್ಕ್ ಮಾಡ್ತಂದಿರು ಸ್ಯಾಲರಿ ಪನ್ಪನ ಹೊಚ್ಚಿಂದ ಹಾಕೊಂಡು ಬಟ್ ತೊಂದರೆ ಅಜ್ಜಿ ಎಡ್ಡೆ ಉಂಟು ಎಡ್ಡೆ ಪ್ಯಾಕೇಜ್ ಉಂಟು ಪನಲಿ ಇರೇನ ಏಜ್ ಇತ್ತು ಫಸ್ಟಿಗೆ ಪಂಡತೆ ಬೊಕ್ಕ ದ್ರತಿ ಸಾಲಿಯನ್ ಪನ್ಪುನ ಒಂಜಿ ಕಮೆಂಟ್ ಪಾಡ್ದಿರಿ ಬೇರೆ ನಾನು ಪುದರ್ಲ ಬರೈತೆ ದಯಪಂಡ ಒಂಜಿ ಕಮೆಂಟ್ ಪಾಡ್ದಿರಿ ಅರೆ ಫಸ್ಟ್ ಹಾಯ್ ಪನ್ನುಡಿಗೆ ಐಕೆ ಅನ್ನೋದನ್ನ ಪುದರ್ ಮೆನ್ಷನ್ ಬಂದಿನಿ ದ್ರತಿ ಸಾಲಿಯನ್ ಇದಕ್ಕೆ ಹಾಯಿ ಬೊಕ್ಕ ಕ್ವಾಲಿಫಿಕೇಶನ್ ಕೇಂದಾರು ಕ್ವಾಲಿಫಿಕೇಶನ್ ಅಂತ ಪಂಡ M.Com ಟ್ವಿನ್ಸ್ ನಕ್ಲ ರಿಯಲ್ ನೇಮ್ ದಾದೆಂದು ಕೇಂದಾರು ಟ್ವಿನ್ಸ್ ನಕ್ಲ ರಿಯಲ್ ನೇಮು ಕಾರ್ತಿ ಬೊಕ್ಕ ಕೃತಿ ಮ್ಯಾರೇಜ್ ಆದ ಲೈಫ್ ಎಂಚ ಉಂಡು ಬ್ಲಾಗ್ ಕಂಟಿನ್ಯೂ ಮನ್ಪುಲೆ ಮ್ಯಾರೇಜ್ ಆದ ಲೈಫ್ ದೇವರನ್ನ ದಯಡ್ದು ಎಡ್ಡೆ ಉಂಡು ಬ್ಲಾಗ್ ತೂಕ ಕಂಟಿನ್ಯೂ ಮನ್ಪ ಬಡನೆ ಇಲ್ಲಡೆ ಕುಲೋನಿ ಅದು ಇಂಕ್ಲ ಮಸ್ತ್ ಬೋರ್ ಆವೊಂದುಂಡು ಐಕ್ ವ್ಲಾಗ್ ಮನ್ಪುನಕ ಮತ್ತೆ ಟೈಮ್ ಪೋಪುಂಡತೆ ಅಂಚ ವ್ಲಾಗ್ ಕಂಟಿನ್ಯೂ ಮನ್ಪ ಇರಗ್ ಏತ್ ಏಜ್ಡ್ ಮದಿಮೆ ಆಯ್ನಿ ಮದಿಮೆಗೆ ಏತ್ ಖರ್ಚಾಂಡ್ ಖರ್ಚಿದ ಅನ್ಪಂಡ ಐತೆ ಏತಂದು ಏತ್ ಏಜ್ಡ್ ಮದಿಮೆ ಅನ್ಪಂಡ ಇತ್ತೆ ಅನ್ಪಂಡ ಎಂಕ್ 29 ಇತ್ತೆ 28 ಮದಿಮೆ ಆಯ್ನಿ ಮದಿಮೆ ಅದು 1 year ಆಯ್ನ ಅಂದ್ರೆ ಐತೆ ಬೊಕ್ಕ ಜಾಬ್ ದಯಬುಡ್ನಿ ದಾದ ಪ್ರಾಬ್ಲಮ್ ಆಂಡಿರೆಗ್ ನಾನು ಮುರಾನಿದ ಒಂಜಿ ಬ್ಲಾಗ್ ಪಾರ್ದಿತ್ತೆ ಉಪ್ಪಡ್ ಪಚ್ಚಿರ್ದ ಬ್ಲಾಗ್ ರೆಸಿಪಿ ಬ್ಲಾಗ್ ಐಟ್ ಪಂದಿತ್ತೆ ಜಾಬ್ ದಯಬುಡ್ನಿಂದ ಅಂಡ್ ಈ ತೂತರ ಹೆಂಗೆ ಗೊತ್ತಿಜಿ ತೂತಿಜರ ಆದಿಪ್ಪಡು ಬ್ಲಾಗ್ ಐಕಿತ್ತ ಕುಡೋರ ಪನೊಂದುಲ್ಲ ಇಂಕ ಅಲ್ಪ ಪಂಡ ಒಂಚೂರು ಅನ್ಕಂಫರ್ಟೇಬಲ್ ಫೀಲ್ ಆಂಡ ಇಂಕ ಕಡೆ ಪಾರ್ನೆ ಮನಸ್ಸಾಯಿಜಾವೆ ಓಕೆ ಪೋಂದಿತ್ತೆ ಒಂಚೂರು ಬೊಕ್ಕೊಂಚೂರು ಹೆಲ್ತ್ ಅಪ್ಸೆಟ್ ಆಂಡ್ ಐಕ್ ಬೊಕ್ಕ ಬೇರ್ಲ ಪಂಡೇರು ಬೊಡ್ಚಿ ಹೆಲ್ತ್ ಅಪ್ಸೆಟ್ ಮಂತೊಂದು ಪೋಪುನ ಬೊಡ್ಚಿ ಅಂಚ ಬೊಕ್ಕ ಜಾಬ್ ಸ್ಕಿಪ್ ಮಂತೀನಿ ಪ್ರಾಬ್ಲಮ್ ಅಂಚಿನ ದಾಲೆಜ್ಜಿ ಬ್ಯಾಂಗ್ಳೂರು ಜಾಬ್ಗೆ ದಾಲ ಕಮ್ಮಿ ಇಜ್ಜಿ ಜಾಬ್ ಎಡ್ಡೆ ತಿಕ್ಕೊಂಡು ಅಂಚೆತ ನಾಡೊಂದಿಲ್ಲ ತೂಕ ದೇವರ ದಯಡ್ದೊಂಜಿ ಬೇಗ ಎಡ್ಡೆ ಜಾಬ್ ತಿಕ್ಕಡ ನಂಗೆ ಆತೊಂದಿಲ್ಲ ಇತ್ತೆಂಕ್ ಎನ್ನ ದುಂಬುದ ಫೀಲ್ಡ್ ಇತ್ತಿನ ಅವು ಫೀಲ್ಡ್ಗೆ ಮಸ್ತ್ ಕಾಲ್ ಬರೋದುಂಟು ಜಾಬ್ ಬಟ್ ಎಂಕ್ ಅವು ಫೀಲ್ಡ್ ದುಂಪೋಯರ್ ಎಂಕ್ ಇಷ್ಟ ಇಜ್ಜಿ ಅಂಚ ಏನೊಂಜಿ ಬೇತೆ ಎನ್ನ ಡ್ರೀಮ್ ಜಾಬ್ ಎಂಕ್ ತಿಕ್ಕೊಡು ಬಂದು ಕಾತೊಂದಿಲ್ಲ ಅದಕ್ಕೋಸ್ಕರ ಇದು ಚೂರು ಡಿಲೇ ಆವೊಂದುಂಟು ತೂಕ ತಿಕ್ಕು ಎಡ್ಡೆ ಹೌ ಮೆನಿ ಸಿಬ್ಲಿಂಗ್ಸ್ ಫಾರ್ ಯುವರ್ ಹಸ್ಬೆಂಡ್ ಆ್ಯಂಡ್ ಯುವರ್ ಹಸ್ಬೆಂಡ್ ಈಸ್ ಫಸ್ಟ್ ಚೈಲ್ಡ್ ಎನ್ನ ಹಸ್ಬೆಂಡ್ಗೆ 2 ಜನ ಬ್ರದರ್ಸ್ ಉಳ್ಳಿರು ಒಕ್ಕೊರ್ತಿ ಮೆಕ್ತಿ ಉಳ್ಳದು ಎನ್ನ ಹಸ್ಬೆಂಡೇ ಫಸ್ಟ್ ಆರಿ ನೆಂಚಿನ ನಾರ್ಮಲ್ಲ ಬೊಕ್ಕ ಹೌ ಮೆನಿ ಸಿಬ್ಲಿಂಗ್ಸ್ ಯು ಆರ್ ಎಂಕಲ್ 8 ಜನ ಜೋಕ್ಲು ಒಂದು ಕೇಂದಿರು ಎಂಕಲ್ 2 ಜನ ಯಾಲ್ನ ಬೊಕ್ಕ ಮೆಗ್ಗಿ ಈಗ ದೂದಿಪ್ಪ ನಮ್ಮ ಕ್ಯಾಮರಾಮ್ಯಾನ್ ಆಯನ್ನ ಮೆಗ್ಗಿ ಹಿಂಗೆ ಸತ್ಯದಲ್ಲಿ ಮುಟ್ಬಾರ್ದ ಆಚೆಗೆ ಹಾಕ್ಬಿಡೋದು ಈ ದಾದ ಜಾಬ್ ಮಲ್ಪುಂಡು ಬ್ಯಾಂಗ್ಳೂರು ಯಾನಿದ್ದ ಸದ್ಯೋಗ ಜಾಬ್ ಮಂತೊಂದು ಇಜ್ಜಿ ಟ್ವಿನ್ಸ್ ನಕ್ಲ ಬಗ್ಗೆ ಪಲ್ಲೆ ಅಕ್ಲ ಬಗ್ಗೆ ಪನೊಡುಂದಾಂಡ ಅಕ್ಕಲು ಎನ್ನ ಆಂಟಿನ ಜೋಕುಲು ಆಂಟಿ ಪಂಡ ಮಾಮಿನ ಜೋಕುಲು ಎನ್ನ ಪಪ್ಪನ ನೆಗ್ದಿನ ಜೋಕುಲು ಅಮರ್ ಬೊಡ್ಲಿಲು ಯಾನೊಂದು ಚೂರು ಈ ಕ್ವಶನ್ ಆ್ಯಂಡ್ ಆನ್ಸರ್ ಬ್ಲಾಗ್ ಮಂತಾರೆ ದುಂಬು ಯಾನ್ ಅಲ್ಲಿಗೆ ಊರುಡುಲ್ಲಲ್ಲ ಅದೇ ಅಲ್ಲಿಗೆ ನಾನು ಕಾಲ್ ಮಂತಿದ್ದೆ ಅದು ಆತಿಗಿತ್ತು ಎಂಚೆಂಚಪ್ಪ ನೋಡಿದೆ ನಾನು ಕೆಲವು ಸಜೆಷನ್ಸ್ ಕೊಡ್ತಾರೆ ಅಂಚೆ ಪಾತಿರ್ದು ಕಾಲ್ ತೀದು ಏನಾದ್ರು ಬ್ಲಾಗ್ ಮಂತಂದಿಲ್ಲ ನೆಕ್ಸ್ಟ್ ಕ್ವೆಶನ್ ಎಂಚಿನ ಪಂಡ ಜೂನಿಯರ್ ವಿಜಿ ಏಪ ಈಗ ಇಂಚವರ ಕೇಳ ನಾಚಿಗೆ ಅವನಿಗೆ ಇಂಚ ಗೇನೊಲಿ ಅದಕ್ಕೆ ಹೌದಾರೆ ಜೂನಿಯರ್ ವಿಜಿ ಅವಡ
ಜೂನಿಯರ್ ಶ್ರೀಯಾ ಪೂಜಾ ದಾದ ಆನ್ಸರ್ ಮನ್ಪುನು ತೂಕ ದುಂಬಾಗ ಶಾರ್ಟ್ ಅಂಡ್ ಲಾಂಗ್ ಕರಿಮಣಿ 8 ಗ್ರಾಮ್ಸ್ ಉಂಡು ಎನ್ನ ಕರಿಮಣಿದ ಡಿಸೈನ್ ಮಸ್ತ್ ಜನಕ್ಕೆ ಎಂದಾರ ಅವೆ ಮಸ್ತ್ ಬಣ್ಣ ಮಸ್ತ್ ಇನ್ಸ್ಟೆಡ್ ಸಮೇತ ಎಂಕ್ ಪಾಪ ಹೊರ್ತಿ ಮೆಸೇಜ್ ಮಂದಿದ್ರೆ ಎಂಕ್ ಕರಿಮಣಿದ ಡಿಸೈನ್ ಕಡಪಡ್ಲೆ ಎಂಕ್ ಯಾನ್ ಪರ್ಚೇಸ್ ಮಾಡ್ತಾರೆ ಪೋವೊಂದುಲ್ಲೆ ಬಂದಾರೆ ಈಗ ಪರ್ಸನಲ್ ಅದ ಕಡಪುಡ್ದೆ ಯಾನ್ ಇಂಚಿನ ಗೊತ್ತು ಈ ಕರಿಮಣಿದ ಬಗ್ಗೆ ನಿಂಜಿ ವ್ಲಾಗ್ ಪಾಡುಡೊಂದು ವ್ಲಾಗ್ ಅಪ್ಲೋಡ್ ಒಂದು ಮಂತ್ ದೀತಾವೆ ಅಂಡ್ ಅಪ್ಲೋಡ್ ಮಾಡ್ತಾರೆ ಎಂಕ ಒಂದು ಜಿದೆ ಪಣ ಇಟ್ಟು ಕೂಡ ಒಂಜಿ ವ್ಲಾಗ್ ಇನ್ಕ್ಲೂಡ್ ಆಗ್ತುಂಡು ಐದಾದ್ರೆ ನನ್ನ ವ್ಲಾಗ್ ವರ್ದಡೆ ಹೊಡಿತೀನಿ ನಿಜ ಏಪನ ನಿಕ್ಲೆಗೆ ಈಗಿಂದ ಕರಿಮಣಿದ ವ್ಲಾಗ್ ನಾನು ಅಪ್ಲೋಡ್ ಮಾಡ್ಕೊಡೋದಿತ್ತೆ ಬಟ್ ಇತ್ತೆ ಶಾರ್ಟ್ ಆದ್ ಪಾನ್ಕ ನಿಕ್ಲೆಗೆ ಅಂದೇಟ್ ಒಂದು ಮಸ್ತ್ ಸಿಂಪಲ್ ಕರಿಮಣಿ ಏಕ್ ಮಸ್ತ್ ಇಷ್ಟ ಅಂಚ ಸಿಂಪಲ್ ಕರಿಮಣಿ ಅಂದೇಟ್ ಒಂಜಿ ಪವರ್ ಉಂಡಾದೆ ಎಂದೇಟ್ ನಾಳೆ ಏಜಿದು ಸಿಂಪಲ್ ಉಂಡು ಒಂಜಿ ಪವರ್ ಒಕ್ಕ ಲಾಂಗ್ ಕರಿಮಣಿ 8 ಗ್ರಾಮ್ಸ್ ಉಂಡವು ವಿಜಿ ಪಾರ್ದಿನಿ ಅಂಕೈತ ಆತ್ ಐಡಿಯಾ ಇಜ್ಜಿ ಐಟ್ ಮೂರುವರೆ ಆತೇನು ಬರೋದು ಬಟ್ ಅವಲೇನ ಸಿಂಪಲ್ ಕರಿಮಣಿ ಆಯ್ತಾ ತಾಳಿ ಮಾತ್ರ ಮಲ್ಲ ಒಂದು ಮಾತು ಎಂಕ್ ಎನ್ನಲಕ್ಕ ನಾನು ಆಸೆ ಮಂತಿಲಕ್ಕನೆ ಡಿಸೈನ್ ಕೊಡೋದು ಅಂಚಾರ ಮನ್ಪಾದಿನದೆ ಅಂಚ ಅವಳ ಸಿಂಪಲ್ ಕರಿಮಣಿ ಆಗ್ತಿರ್ಬೋದು ಮಲ ಗುಂಡುದ ಮತ್ತು ಮಂದರ ಬಿದ್ದಡಿ ಎಂಕ್ ಬಡ ಎಂಕ್ ಅಂಚಿನ ಕೊಚ್ಚಿ ಯಾನ್ ಇಷ್ಟ ಮಂತಿಲಕ್ಕನೆ ಯಾನ್ ಡಿಸೈನ್ ಕಡಪರ್ಲಕ್ಕನೆ ಬೋಡು ಅಂಚ ಪಕ್ಕ ಯಾನ್ ಪನ್ನಲಕ್ಕನೆ ಆ ಕರಿಮಣಿದ ಡಿಸೈನ್ ಬೈದುಡು ಅಂಚ ಅವೇಟ್ ಅಂಕ ಎಕ್ಸಾಕ್ಟ್ ಎಂದು ಗೊತ್ತಿದೆ ಬಟ್ ಆತಿಪ್ಪು ದಪ್ಪಡ ಮಸ್ತ್ ಇಪ್ಪಂದಾಯ್ತು ದಪ್ಪ ನಾವು ಸಿಂಪಲ್ ಕರಿಮಣಿ ಅದೇ ಅವಳದಾದ ಗೊತ್ತಿನಿ ಮದಿಮೆದ ಟೈಮ್ ಅವು ಮುರಣಿ ನಿಕ್ಲೆಗೆ ಮದಿಮೆದ ಸ್ಟೋರಿ ಡೈಮ್ ಶೇರ್ ಮಾಡ್ತಾರೆ ನೆನಪಿತ್ತಿಜಿ ಎಂಕ ನಿಜವಾದ ಕರಿಮಣಿ ಈ ತುದ್ದ ಬೋಡಿ ಇತ್ತಂಗ ಗೊತ್ತಾಂಡೆ ಅವು ಕೆಲವೇರ್ನ ಆಯ್ತಾ ಗೋಲ್ಡ್ ಮಂತ್ ಬೇರತ್ತೆ ಅಕ್ಲ ಇಂಚಸ್ ಮತ್ತೆ ಡಿಫ್ರೆನ್ಸ್ ಬರ್ಪು ನಮ್ಮ ಕುಡ್ಲದ ಎಂಕ ಬಣ್ಣ ನೆಟೆ ಮಂದಿನದೆ ಅಕ್ಲ ಕುಡ್ಲದ ಅಕ್ಲೆಗ್ಲ ನೆಟದ ಅಕ್ಲೆಗ್ಲ ಡಿಫ್ರೆನ್ಸ್ ಬರ್ಪುಡಿ ಯಾನ್ ಬೊಕ್ಕ ಕೂಡ ಕಾಲ್ ಮಂತ್ ಪಂಡೆ ಇಂಕ ಒಂದು ಜಾಸ್ತಿ ಇಂಚು ಬೋರ್ಡ್ ಉಂಡು ಅಪ್ಪಾಗ ಪಂಡೆರ ಅವು ಕರಿಮಣಿ ಮಂತ್ ದಾತಡು ಮಾತೆರೆಗ್ಲ ಟೆನ್ಷನ್ ಪಂಡೆ ಈತಿ ಕುಜ್ಜ ಬರ್ಪುಂಡದಾದ ನಂದು ಮಾತೆರೆಗ್ಲ ಟೆನ್ಷನ್ ಅವೇ ಫಸ್ಟ್ ಕರಿಮಣಿ ಕಟ್ಟದನಕ ಫಸ್ಟ್ ನನ್ನ ಕಸಿನ್ ಹಾಕಿ ಮತ್ತೆ ತೂದೆ ಏತು ದೊಡ್ಡೊಂದು ತೂನಕ ಕರೆಕ್ಟ್ ಎಂಕ್ಲ ಎಕ್ಸ್ಪೆಕ್ಟ್ ಮಂತಿನಾತಿ ಉದ್ದ ಇತ್ತು ಅಂಚ ಬೊಕ್ಕ ನೆಕ್ಸ್ಟ್ ಕ್ವೆಶ್ಚನ್ ಇದೇ ಕ್ವೆಶ್ಚನ್ ಮುಗಿನೊಂದು ಹಾಕೊಂಡು ಇದೇ ಕ್ವೆಶ್ಚನ್ ಮುಗಿಲ್ಲ ಲಾಸ್ಟ್ ಕ್ವೆಶ್ಚನ್ ಇನ್ನ ಮದಿಮೆಗೆ ಏತ್ ಖರ್ಚಾಂಡ್ ಸ್ಟೆಪ್ ಬೈ ಸ್ಟೆಪ್ ಪಲ್ಲೆ ಪಂಡ ಮೆಹಂದಿದ ಮ್ಯಾರೇಜ್ದ ಹಾಲ್ದ ಇದಕ್ಕೆ ಬಂದು ಏತ್ ಖರ್ಚಾಂಡ್ ಅಂತ ಪಲ್ಲೆ ಇನ್ನ ಮದಿಮೆದ ಲಕ್ಕನೆ ಪ್ಲಾನ್ ಮಂತೊಂದುಲ್ಲ ಲಾಸ್ಟ್ ವರ್ಡಿಂಗ್ ಮಸ್ತ್ ಇಷ್ಟ ಅಂಡ್ ಪಂಡ ನಮ್ಮ ಮದಿಮೆದ ಲಕ್ಕನೆ ಪ್ಲಾನ್ ಮಂತೊಂದುಲ್ಲ ಪನ್ನಾಕ ಖುಷಿ ಅಡಿತ್ತು ಖರ್ಚು ಎತ್ತಾಣ ഞാൻ പണ്ടത്തെ അറൗണ്ട് 10 lakh ಅಂದೆ ಪನೋಲಿ ಆತ ಆತಟ್ ಬೊಕ್ಕ ಇತ್ತ ಚೂರು ನಮಕ್ 1 year ಆಡದೆ ಇತ್ತ ಚೂರು ರೇಟ್ ಜಾಸ್ತಿ ಆಯರ್ಲ ಅವು ಹಾಲ್ ಗಪ್ಪಗೆ ಇಂಕಲ್ ಏದು ಗೊತ್ತುಂಡೆ 75 ಅದನ್ನ ಕೊಡ್ತೀನಿ ಈಗ ಎಕ್ಸಾಕ್ಟ್ ನನ್ನ ಟೀಚರ್ ಈತ ಜನಕ್ಕೆ ಎಂದಾರ ನಿಕ್ಲ ಕ್ವೆಶ್ಚನ್ ಮಾತಾ ನಿಕ್ಲೆಗೆ ಮಾತಿರಿಗಿಲ್ಲ ಆನ್ಸರ್ ತಿಕ್ಕನಂದು ಯಾನು ಎನ್ನೊಂದಿಲ್ಲ ಖುಷಿ ಆಂಡ್ ಕ್ವೆಶ್ಚನ್ ಕೇನ್ನಕ್ ನನ್ನದಲ್ಲ ಕ್ವೆಶ್ಚನ್ ಇತ್ತಂಡ ಈ ವಿಡಿಯೋ ನಿಕ್ಲೆ ಕೇನೋಲಿ ಪಂದ ನೀತ ಬ್ಲಾಗ್ ನಿಡೆ ಮುಗಿತೊಂದಿಲ್ಲ ಏರು ಮಾತ ಕ್ವೆಶ್ಚನ್ ಕೇಂದ್ರ ನಿಕ್ಲೆ ಕುಡರ ಯಾನು ಸೊಲ್ಮ ಸಂದ ಒಂದಿಲ್ಲ ಪನೊಂದು ಇನ್ನಿತ ಬ್ಲಾಗ್ ನಾನು ಮುಗಿತೊಂದಿಲ್ಲ ನಿಕ್ಲೆ ಇಂತ ಬ್ಲಾಗ್ ಇಷ್ಟ ಆದಿತ್ತನ ಲೈಕ್ ಮಂದಿದ್ದು ಕಮೆಂಟ್ ಮಂತಲೆ ಅನ್ಸೇನೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆದಿದ್ದಾರೆ ಸಬ್ಸ್ಕ್ರೈಬ್ ಆಲೆ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಲೈಫ್ ಆಫ್ TuluVas ಪನ್ಪನ ಪೇಜ್ ಉಂಡು ಮಾತೆಲ್ಲ ಫಾಲೋ ಮಂತಲೆ ಪನೊಂದು ಮಾತ್ರಿಗ್ಲ ಸೊಲ್ಮೆರು ಬಾಯ್.